ನಮಸ್ಕಾರ ಮಾತೆರೆಗ್ಲ ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಮೋಕ್ಕೆಡು ತೋರುಂದುಲ್ಲೆ ಯಾನ್ ಇನಿಪ್ಪುನಂಚಿನ ಜಾಗೆ ಪುಲ್ಕೂರು ಪಂಡ ತುಳುನಾಡುಡೆ ಪ್ರಸಿದ್ಧವಾಯಿನಂಚಿನ ಪುದರ್ಪಡೆನಂಚಿನ ಪುಲ್ಕೂರು ಕ್ಷೇತ್ರ ಅಂದು ಮುಲ್ಪದ ವಿಶೇಷತೆ ದಾದ ಅಂಚನೆ ಪುಲ್ಕೂರು ಬಾಚೆ ಬಂದು ತುಳುನಾಡು ಪುದರಾಯಿನಂಚಿನ ಒಂಜಿ ವ್ಯಕ್ತಿ ಬೀರೆರೆಡ್ ತುಳುನಾಡು ಇಪ್ಪುನಂಚಿನ ಬೀರೆರೆಡ್ ಒರಿ ಆಯಿನಂಚಿನ ಪುಲ್ಕೂರ ಬಾಚೆ ಆ ಪುಲ್ಕೂರು ಬಾಚನ ಒಂಜಿ ವಿಶೇಷತೆಲ ಈ ಜಾಗೆಡ್ ಉಂಡು ಅವು ದಾದ ಬೊಕ ಈ ದೇವಸ್ಥಾನದ ವಿಶೇಷತೆ ದಾದ ಮುಲ್ಪ ಎಂಚಿನ ಪೂರ ಉಂಡು ಅಂಚನೆ ಉಲೈದ ನೋಟ ಮಾತ ದಾದ ಅಂದ ಮನ್ಪುನೆನ್ ಈ ವಿಡಿಯೋನ ಕ್ಲಿಕ್ ತೆರಿಪಾಯರೊಲ್ಲೆ ಪೋಯಿ ವಿಡಿಯೋ ದಂಚಿ ಬಂದುಲೆ ನಮ್ಮ ಪುಲ್ಕೂರು ದೇವಸ್ಥಾನಡ್ ಪೂಜೆ ಮನ್ಪುನಂಚಿನ ಭಟ್ರದೆರ್ ಅನ್ನೆರ್ ಇರ್ನ ಪುದರ್ ಪ್ರಭಾಕರ ಕಾರಂತ ಪ್ರಭಾಕರ ಏತ್ ವರ್ಷ ಏನು ಬ್ರಹ್ಮಕಲಶ ಮುಲ್ಪ 1914 2014 ಸ್ವಲ್ಪ ಬ್ರಹ್ಮಕಲಶ ಆಯ್ತ 2 ತಿಂಗಳು ಬಿಡ್ತಕ ಏನು ಪೂಜೆಗೆ ಸೇರ್ತದೆ ಮುಲ್ತ ಇತಿಹಾಸ ಇತಿಹಾಸ ಬಂದ ಮಹಾದೇವ ಅಂಡ ಒಂದು ಗ್ರಾಮದ ದೇವಸ್ಥಾನ ಊರ್ದಕ್ಲು ಮುರ ಬತ್ತದ ಕೈ ಮುಗಿದು ಹೋಗ್ಬೇರೆ ಅರ್ನ ಇಷ್ಟಾರ್ಥ ಸಿದ್ಧಿವಂತ ಕೊರ್ಪೇರು ಬತ್ತನಕ್ಲಿ ಅಂತ ಮತ್ತೆ ಪ್ರತಿ ಒಂದು ಮುಲ್ತ ಜಾತ್ರೆ ಉತ್ಸವ ಆಪುನ ಮಕರ ಮಾಸ ಆರಾಧ್ರ ನಕ್ಷತ್ರ ಆರಾಧ್ರ ನಕ್ಷತ್ರಗೆ ಜನವರಿ 14 ಹರಿದು ಆರಾಧ್ರ ನಕ್ಷತ್ರ ಬರ್ಪನ ಆನಿದ ದಿನ ಮುಲ್ತ ಜಾತ್ರೆ ಅವರ ತಿಂಗಳು ವರ್ಷಕ್ಕೆ 2 ಸಲ ಬರ್ತನ ಸುರುತ 2ನೇ ತಾರೀಕಿಗೆ ಜನ ಸುರುತ ಅಂತಾರೆ ಅಂತ ಬುಕ್ಕ ಪ್ರತಿಷ್ಠಾ ದಿನ ಕುಂಭ ಮಾಸ 14 ತಾರೀಕು ಅವು ಮಾರ್ಚದ ಆ ಸಮಯದ ಸಮಯದ ಬರ್ತದೆ ಉತ್ಸವ ಅಂದ್ರೆ ಪ್ರತಿಷ್ಠಾ ದಿನ ಬೇತೆ ಉತ್ಸವ ಬೇತೆ ಅಂತ
ಪ್ರತಿಷ್ಠಾ ದಿನ ಉಂಡ ಅವನಿ ಉತ್ಸವ ಪೂಜೆ ಉತ್ಸವ ಪೂಜೆ ದೇವರಿಗೆ ಮಹಾಪೂಜೆ ನವಕ ಪ್ರಧಾನ ತಂತ್ರಿದಾರ ಬರ್ತದೆ ಅಂಚ ಮುಲ್ತ ತಂತ್ರಿಗಳು ಇರುವೆಲು ಕೇಶವ ತಂತ್ರಿ ಇರುವೆಲ ತಂತ್ರಿಗಳು ಇರುವೆಲ ಮುಲ್ತ ಸಿರಿಬಾಗಿಲು ಸಿರಿಬಾಗಿಲು ಬಂದ ಆರ್ನ ಮೂಲ ಮೂಲ ಮುಲ್ತ ಆರು ಅಡೆಗೆ ಬೋದು ಇರುವೆಲಿಗೆ ಬೋದು ಅಲ್ಪ ಸೆಟ್ಲ್ ಅವಾಗ ಈ ದೇವಸ್ಥಾನದ ಈನ ಪ್ರಕಾರ ಕಲ್ಲುದ ಶಿಲೆ ಉಂಡು ಐತ ದುಂಬೆ ಉಂಡ ದುಂಬೆ ಇದ್ದಿ ದುಂಬು ಸಿಮೆಂಟ್ ಅದ ಒಂದ ಮುಳಿತ ಇತ್ತು ದುಂಬಾಗ ದುಂಬುದ ಅವು ಬೋದು ಸಿಮೆಂಟ್ ದ ಮಾರ್ಬ ಕಾಂಕ್ರೀಟ್ ಅವು ಬೋದು ಇತ್ತೆ ಶಿಲೆ 2014ನೇ ಇಸವಿದ ಬ್ರಹ್ಮಕಲಶದ ಪದ ಜೀರ್ಣೋದ್ಧಾರ ಕೆಲಸ ಕಲ್ಲದ ನೆಲ ತುಪ್ಪನ ಪ್ರಕಾರ ವ್ಯತ್ಯಸ್ತ ಬೇತೆ ದೇವಸ್ಥಾನ ತಗೊಂಡು ಸುಮಾರು ಸಮಯ ಪೂಜೆ ಇಜ್ಜಂದ ನಂತರ ಕಾಲಲ್ಲಿ ಇತ್ತಂದು ಅಂತಿತ್ತ ಊರ್ದಕ್ಲ ಪೂರ ಒಟ್ಟು ಸೇರಿದು ಮೇನ್ ರಾಮಾಯಣ ನಾಯಕಿಯರನ್ನು ಬಂದದ್ದು ಆರ್ನ ಜಾಗೆ ಇದು ಆರ್ನ ದೇವಸ್ಥಾನ ಊರ್ದಕ್ಲು ನಡತೊಂದು ಇಷ್ಟಾರ್ಥ ಮಾತೆಲ್ಲ ಇನ್ನತ ಮುಲ್ತ ಪುಲ್ಕೂರು ಮಹಾದೇವನ ವಿಶೇಷದ ಒಂದು ತಿಂಗಳು ಮುಲ್ಪ ಜಡ್ಡೆ ಜನವರ್ಪಣ ದಿನ ಒಂದು ಕಾರ್ತಿಕ ಮಾಸ ನಮ್ಮ ದೀಪಾವಳಿ ಕರೆದು ಪಾಡ್ಯ ರಾಣಿಸುರ ಒಂದು ಒಂದು ತಿಂಗಳು ಮಸ್ತ್ ಕಾರ್ಯಕ್ರಮ ಪೂರ ಅವಾಗ ಮುಲ್ತ ಪುಲ್ಕೂರು ಮನ್ನಗ ಪುಲ್ಕೂರು ಬಾಚನ ಪುದರ್ ಸ್ವರೂಪ ತನಕ ನೆನಪು ಬರ್ಕೊಂಡು ಪುಲ್ಕೂರು ಬಾಚನ ಕಲ್ಲೆಲ್ಲ ಉಂಡು ಬಿದೈ ಅವ ಇತ್ತ ಬಗ್ಗೆ ಅಲ್ಲಿರ ಗೊತ್ತುಂಡ ವಿಷಯ ಮುಲ್ಪ ಬಾಚನ ಮನ್ಪನಾರು ಮುಲ್ಪ ಇತ್ತೇರು ದೇರ ಬಂದ ಆರು ಮಾಯ್ಪಾಡಿ ಇತ್ತನಾರಂದು ಒಂದು ಪನ್ಪನೆಗೆ ಅಂತೆ ಮಾಯ್ಪಾಡಿ ಅರಮನೆ ಅರಮನೆ ಬೇಲೆಗೆ ಅಲ್ಪ ಬೇಲೆಗೆ ಪೂ ಕಟ್ಟುನ ಕೆಲಸವನ್ನು ಮಂತ ನಿತ್ಯರು ಅಂತ ಒಂದು ಜಗದಟ್ಟಿ ಬಾಚಿ ಕಾಲಗೆ ಇನ್ನೂರು ಉಂಡು ಇತ್ತದ ಜಗದಟ್ಟಿ ಬಂದ ಇರ ಗೊತ್ತು ಒಂದು ಬೀರೆ ಅಂಚ ಅವಿಡು ಮಂತ ನಿತ್ಯರು ಅಲ್ಪನದನ್ನು ತತ್ವ ಅಲ್ಪದ ಪಾತೆರಾದ ಅಲ್ಪದ ಬಂದಾಗ ಆ ಕಲ್ಲನ್ನು ತುಂಬೊಂದು ಬರ್ತನೆ ಅಂದ್ರೆ ಒಂಜಿ ಪನ್ಪನ ಮೂಲು ಮೂಲು ದೇವಸ್ಥಾನದ ಇಲ್ಲಾಲು ಲಮೇನ ಇಲ್ಲಾಲು ಮುಖ ದೇವಸ್ಥಾನಗಾದ ಕೆಲಸ ಪಂಡ ತುಳುನಾಡದ ಬೀರದ ಗೌಳಿ ಮಂಜನ ದಿಪ್ಪು ಕೋಟಿ ಚೆನ್ನ ಇಂಚೆನೆ ಹೆಚ್ಚಿನಕ್ಲೆ ಗೊತ್ತಿದ್ದಿ ಅಂಡಲ ಬಾಚನ ಸಾಧಾರಣ ಮುಲ್ಪ ತಕ್ಕಲು ದಾಯ್ತ ಕೆಲಸ ಆವಡ್ತಲ್ಲ ಬಾಚನ ಧೈರ್ಯದ ಒಂಜಿ ವಿಷಯ ನೆನಪೊಂದು ಫೋನಲ್ಲ ಕೆಲಸ ಆವಡು ಅವರಿಗೆ ಸೇವೆ ಅಂಜನ ಸಾಧಾರಣ ವ್ಯಕ್ತಿ ಆದಿತ್ಯ ನಮ್ಮ ಶಾಲೆ ಪಾಠ ಪುಸ್ತಕಗಳು ಪೂರ ಅರ್ನ ಬರಂದಿತ್ತು ತೂತೆಲ್ಲ ನೆನಪುಂಡೆ ಅಗೋಲಿ ಮಂಜನ ಒಟ್ಟಿಗೆ ಆರ್ಲ ಒಂಜಿ ಪುಲ್ಕೂರು ಬಾಚಲ ಅಣ್ಣೇರು ತೆರಿಪಾಯಿರು ಈಗ ಈ ಕ್ಷೇತ್ರದ ಬಗ್ಗೆ ಬೇರೆ ಹೆಚ್ಚಿಗೆ ಪನ್ಪುಣ ಅಂದ ಒಂದು ಗ್ರಾಮದ ದೇವಸ್ಥಾನ ವಿಶೇಷ ಏನ ಇಷ್ಟ ನಡ್ಪಾದ ಗೊತ್ತಿರಂದು ಅವೇ ಎಲ್ಲ ನಂಬಿಕೆ ಉಂಟು ಸುಮಾರು ವರ್ಷ ನಮ್ಮ ಇತ್ತ ಬರ್ತನ ಊರದಕ್ಲಿತ್ತು ಒಂದು ಎಂಕಲ್ನ ಪಡಿಪೆರ ಬಂದ ಯೂಟ್ಯೂಬ್ ಚಾನಲ್ ದ ಪುದಾರೆ ಇಂಚಿನ ಎಲ್ಲೆಲ್ಲ ಕೆಲವು ಹೆಚ್ಚಿನಕ್ಲೆ ಗೊತ್ತುಜಿ ಇಂಚಿನ ಜಾಗಿಲ ಪೂರ ಮಾತ ಅಡೆಗೆ ಪೋದು ಅಲ್ಪ ವಿಡಿಯೋ ಮಂತ್ ವ್ಯಕ್ತಿನ ಪಾತೆರ್ದು ಮನ್ಪುನಂಚನ ಎಂಕಲ್ನ ಉದ್ದೇಶ ಅವಾಗ ಎಂಕಲ್ನ ಚಾನಲ್ ದ ಬಗ್ಗೆ ಪನ್ಪುಣ ಅಂದ ಅವಡೆ ಇನ್ನೇನು ತೋದು ಈ ಚಾನಲ್ ತೋದು ನನ್ನ ದೇವಸ್ಥಾನಗಳಿದ್ದ ಬರದೆ ಈ ಚಾನಲ್ ಉತ್ತರೋತ್ತರ ಅಭಿವೃದ್ಧಿ ಆವಡನ್ನು ದೇವರ ಮಸ್ತ್ ಎಡ್ಡೆ ಎನ್ನ ಸಂದೇಶನ ಕೊರಿಯಾರು ಮುಲ್ಪದ ಬಗ್ಗೆ ಮಾಹಿತಿಲ ಕೊರಿಯಾರು ಮಸ್ತ್ ಸೊಲ್ಮೆಲೆರೆಗಿ ಎಡ್ಡೆ ಆವಟ್ ಮುಲ್ಪದ ವಿಶೇಷತೆ ರಂಜಾಯಿನಂಚಿನ ಮೊಸಳೆ ರೂಪ ಬ್ರಹ್ಮ ರಕ್ಷಸು ಪಂದ್ ಒಂದು ದಾದನ್ ಪಂಡ ಮುಲ್ಪದ ತಂತ್ರಿಲ ಆಯ್ನಂಚಿನ ಸಿರಿಬಾಗಿಲು ತಂತ್ರಿಲ ಆಡಳಿ ತಿರುಪಂಜ ಒಂದು ದೇವಸ್ಥಾನ ಅವಾಗ ಬ್ರಹ್ಮ ರಾಕ್ಷಸಿಯವರಿ ಮೊಸಳೆ ಅದು ತಂತ್ರಿಲನ ಮೀಪುನ ಪೊರ್ತುಡು ಬಲಿಪಾಂದು ಬರ್ಪೆಗೆ ಅವಾಗ ತಂತ್ರಿಲು ದುಂಬೆ ದೇವೇರು ತಂತ್ರಿಲಿನ ಭಕ್ತಿಗೆ ಸೋತುಪ್ಪೇರು ಅವಾಗ ದೇವೇರು ಪ್ರತ್ಯಕ್ಷ ಆದ ಮೊಸಳೆ ರೂಪಡು ಬ್ರಹ್ಮ ರಾಕ್ಷಸರಿಗೆ ಕಲ್ಲಾಗುವಂತೆ ಶಾಪವಿತ್ತನು ಪಂಡ ಕಲ್ಲ ಅವಡು ಬ್ರಹ್ಮ ರಾಕ್ಷಸಿ ಕಲ್ಲಾದ ಪೋಲ ಬಂಡದು ಅಲ್ಪ ದೇವೇರು ಶಾಪ ಕೊರ್ಪೇರು ಪಂಡ ತಂತ್ರಿಲಿಗೆ ಅಲ್ಪ ಪರೀಕ್ಷೆ ಬಂದು ತೊಂದರೆ ಕೊರಿರ ಬತ್ತಿಪ್ಪೇತ ಆ ರಾಕ್ಷಸಿ ಐಕಿ ಬಡದು ಮೊಸಳೆ ಕಲ್ಲಾದು ಪೋಲ ಬಂದು ಶಾಪ ಕೊರ್ದುಪ್ಪೇರು ಅಂಚ ಕಲ್ಲಾಯಿನಂಚಿನ ಮೊಸಳೆ ಒಂದು ಬ್ರಹ್ಮ ರಾಕ್ಷಸನೆ ಮೊಸಳೆ ರೂಪಡು ಬತ್ತಿತ್ತನಂಚಿನ ರಾಕ್ಷಸೇನೆ ಒಂದು ಕಲ್ಲ ದಿಪ್ಪುನಂಚಿನ ಜಾಗೆ ಮಸ್ತ್ ವಿಶೇಷವಾದುಂಡು ನಿಕ್ಲು ಸೀದಾ ಬತ್ತರ್ನಾಂಡ ಮೂಲು ಡೈರೆಕ್ಟ್ ಆದ್ ನಿಕ್ಲ ಸಮಯಾಕವಾಸಡು ತೂಲಿಂದು ಈ ಮುಖಾಂತರ ತಿರುಪಾಂದುಲ್ಲೆ ಬದಲೆ ಬಾಚನ ಕಲ್ಲು ಪಂದ್ ಪುದರಾಯಿನಂಚಿನ ಕಲ್ಲು ಮಸ್ತ್ ಪ್ರಾಮುಖ್ಯತೆ ಈ ಕ್ಷೇತ್ರ ಜನ ತುಳುನಾಡುಡೆ ಪುಲ್ಕೂರು ಬಾಚೆ ನಂಜಿನ ವೈನಿಕ್ಲೆ ತೋಜ್ಪಾಯರೊಲ್ಲೆ
ಬಾಚನ ಕಲ್ಲು ಇವಾಗ ಈ ಕಲ್ಲಿನ ಒಲ್ಪರ್ದಕ್ಕೆ ಅಂತ ಇರುದಿತ್ತೆ ನಮ್ಮ ತಿರ್ನ ಪ್ರಕಾರ ಸ್ವಲ್ಪದ ಪೂಜದ ಅಡಿಗಳು ಪನ್ನಿ ಮಾಯ್ಪಾಡಿ ಅರಸುಲ್ನ ಅರಮನೆಡು ಅರ ಬೇಲೆಗಿತ್ತನಾರು ಬಾಚೆ ಅಲ್ಪದ ಅದನ ಒಂಜಿ ಇಲ್ಯ ವಾಗ್ದೋಷ ಸಮಸ್ಯೆ ಅದನಾಗ ಅಲ್ಪರ್ದು ನೆನಪುಗದ ಅದನ್ನ ಗೊತ್ತುಜಿ ಆ ಕಲ್ಲನ್ನು ಮುಲ್ಕೊಂತದು ಪಾಡಿಯರು ಮುಲ್ಪ ಸೇವೆಗೆ ಮುಲ್ಪದ ನಿರಂತರವಾಯಿನಂಚಿನ ಸೇವೆ ಮಂತದು ಮುಲ್ಪ ಅರ ಮಡಿದು ಪೋತಿರು ಅನ್ಬಣವು ಆರು ನಮಗೆ ತಿರ್ನಂಚಿನ ವಿಚಾರ ಅವಾಗ ಮಸ್ತ್ ಪ್ರಾಮುಖ್ಯತೆ ಈ ಗ್ರಾಮದಕ್ಲಿ ಒವ್ವೇ ಬೇಲೆ ಪಿದಾಂಡ್ಲ ಬಾಚನ ನೆನತದು ಪಿದಾಂಡ್ ಆ ಬೇಲೆ ಸಕ್ಸಸ್ ಆಪುಂಡು ಪಂಡ ಮಸ್ತ್ ಯಶಸ್ವಿ ಆದ ಆಪುಂಡು ಅನ್ಪನವೇ ಸತ್ಯ ತಮ ತೆರಿದಂಚಿನ ವಿಚಾರ ಅವಾಗ ಬಂದುಲೆ ಮಸ್ತ್ ಪ್ರಾಮುಖ್ಯತೆ ಉಪುನಂಚಿನ ಪುಲ್ಕೂರು ಬಾಚನ ಸಾನ್ನಿಧ್ಯ ನಮ್ಮ ತುಯ್ಯ ಬಂದುಲೆ ಪುಲ್ಕೂರು ಕ್ಷೇತ್ರ ಇಪ್ಪುನಂಚಿನ ನಾಗನ ಸಾನ್ನಿಧ್ಯ ಅಂದು ಸಾಧಾರಣ ನಾಗನ ಸಾನ್ನಿಧ್ಯ ಮಾತ ದೇವಸ್ಥಾನಡ್ಲ ಇಪ್ಪುಂಡು ಅಂಡ ಮುಲ್ಪಲ ಉಂಡು ಅಂಚ ಆಯ್ಕೋಸ್ಕರ ಉಂಡು ಅಂತಂದು ಆ ತೆರಿ ತೋಜ್ ಬಾಂದೊಲ್ಲೆ ಆತಿ ಐತು ವಿಶೇಷ ಹೆಚ್ಚಿಗೆದ ವಿಶೇಷತೆ ಇಜ್ಜಿ ಸಾಧಾರಣ ಇಪ್ಪುನಂಚಿನ ಉಂಡು ಒಗ ಈ ಮುಖಾಂತರ ತಿರುಪಾಂದುಪುನಂಚಿನ ದಾದ ಪಂಡನಂಡ ತುಳುನಾಡದ ಭಾಗವಾದ ಇಪ್ಪುನಂಚಿನ ಒಂಜಿ ಕ್ಷೇತ್ರ ಅಂದು ಪುಲ್ಕೂರು ಕ್ಷೇತ್ರ ಪುಲ್ಕೂರು ಗ್ರಾಮಸ್ಥರಿಗೆ ಮುಖ್ಯವಾದ ಉಪ್ಪುನಂಚಿನ ಕ್ಷೇತ್ರ ನಮಗೆ ತೆರಿಯ ಅಂಚನೆ ಈಡೆಗ್ ಬರ್ಪುಂಡುನಾಂಡ ಸೀತಂಗೋಳಿ ಇರ್ದು ಭಾಗವಾದ ಬರೋಳಿ ಕುಡ್ಲ ಪೆರ್ಲ ಅಂಚನೆ ಪುತ್ತೂರು ಅಂಜ ಸೀತಂಗೋಳಿ ಬತ್ತರ್ನಾಂಡ ಸೀತಂಗೋಳಿ ಇರ್ದು ಕಾಸರಗೋಡು ಭಾಗವಾದ ಬರೋಳಿ ಅಂಚನೆ ಕಾಸರಗೋಡು ಬರ್ಪುನಕ್ಲಿಗೆ ಕಾಸರಗೋಡು ಸೀದಾ ಒಳೆತರ್ಕ ಅಂಚ ಆ ಮಾರ್ಗವಾದ ಬತ್ತಂಡ ಅಲ್ಪರ್ದು ಕ್ರಾಸಿಂಗ್ ತಿಕ್ಕೊಂಡು ಪುಲ್ಕೂರು ಕೆಂಡ ಎಲ್ಲ ಬಂದಿರು ಪುಲ್ಕೂರು ದೇವಸ್ಥಾನ ಬಂಡ ಸೀತಂಗೋಳಿ ಭಾಗವಾದ ಬರ್ಪುಂಡು ಬಲತ್ತಿಗೆ ತಿರುಗೋಡು ಆಪುಂಡು ಕಾಸರಗೋಡು ಭಾಗದ ಬರ್ಪುಂಡ ಎಡತ್ತಿಗೆ ತಿರುಗೋಡು ಆಪುಂಡು ಮಾರ್ಗ ಉಂಡು ಸೀದಾ ಇಡಮುಟ್ಟಲ ಮಾರ್ಗ ಉಂಡು ಬಂದುಲೆ ಪಡಿಪಿರದ ವಿಡಿಯೋ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದ ಪೂಂದು ಎನ್ನುವೆ ನಿಕ್ಲನ ಒಂಜಿ ಲೈಕ್ ಮುಖ್ಯ ಆದುಂಡು ಅಂಚನೆ ನನಲಾತು ವಿಡಿಯೋ ಬರೆಯರುಂಡು ನಿಕ್ಲನ ಬೆರಿಸಾಯ ಮಸ್ತ್ ಮುಖ್ಯ ಉಂಡು ಪನ್ನೊಂದು ಸೊಲ್ಮೆಲು ನನೊಂಜಿ ವಿಡಿಯೋದೊಟ್ಟಿಗೆ ನಿಕ್ಲನೊಟ್ಟಿಗೆ ತಿಕ್ಕುವೆ ಸೊಲ್ಮೆಲು.